ಹಾಯ್ ಮಾತೆರಿಗ್ಲ ಇನಿ ಎಂಕುಲು ನಾಗರ ಪಂಚಮಿದ ಪೂಜೆಗ್ ಪೋವೊಂದುಲ್ಲ ಯಾನ್ ಅಕ್ಕ ಬಕ ನಮ್ಮ ಬಕ ಅಮ್ಮಲ ಬಕ ಬಾವೆಲ ಎಂಕುಲು ಪೂರ ಒಟ್ಟಿಗೆ ಪೋವೊಂದುಲ್ಲ ಪೂಜೆಗ್. ಎಂಕುಲು ಪೂಜೆದಡೆ ಬತ್ತ ಇಂದೆ ಪೂಜೆ ಮೂಲೆ ಪೂಜೆ ಇಪ್ಪು ನಾಗರ ಪಂಚಮಿದ ಪೂಜೆ ಮೂಲೆ ಅಂಚೆ ಇಡೆ ಬತ್ತ ಎಂಕುಲು. ಮೂಲು ಮಸ್ತ್ ಜನ ಉಲ್ಲೇರು, ಮಸ್ತ್ ಮಳ ಮಸ್ತ್ ಜನ. ಸರಿನಾ ಅಂದೇತೆ ಕೈದಿನ ನಮ್ಮ ಬಂಗಾರ ಕುಟುಂಬದವರು ಸದಾ ನನಗೆ 80,000 ವಂತಿಗೆ ಕೊಡ್ತೇವೆ ಜೀವನದಲ್ಲ ಪ್ರಕ್ರಿಯೆಗೆ ಇನ್ನಿತಾದಿನೋಡು ಬೈದಿನ ತಾರಂತ ಗಂಟೆ ಜೀರ್ಣೋದ್ಧಾರದ ಪ್ರಕ್ರಿಯೆಗೆ ಸಹಾಯಧನ ಮಂತ್ರಿಗಳು ನಮ್ಮ ಕುಟುಂಬದವರು ವಿನೋದ್ ಸುರತ್ಕರ್ 2,000 ರೂಪಾಯಿ, ಕಲ್ಯಾಣಿ ಕರ್ಕೇರ ಪೂರಿಗೆ 5,000 ರೂಪಾಯಿ, ಸಂಪತ್ ಕಣ್ಣೂರು ಪಟೇಲ್ 500, ಲೋಕಯ್ಯ ಎಯ್ಯಾಡಿ ಬಾರೆ ಎಂಕುಲು ಬನ್ನಾಗ ಒಂತೆ ಲೇಟ್ ಆಂಡ್ ಅಂಚೆ ಮೂಲು ಪೂಜೆ ಆದಾಂಡ್ ಎಂಕುಲು ಬನ್ನಾಗ ಅಂಚೆ ಇತ್ತೆ ಮಾತೆಲ್ಲ ನನ್ನ ಪ್ರಸಾದ್ಯ ತೊಂಡ್ರೆ ಲೈನ್ ಉಂತುದೇರು. ಒಳ್ಳೆ ತಂಬಿಲದ ಪ್ರಸಾದ್ಯ ತೊಂಡ್ರೆ ತಂಬಿಲ ಬರೆಪೈನಕುಲು ಪೂರ ಲೈನ್ ಉಂತುದೇರು. ಪಕ್ಕ ತೀರ್ಥ ಪ್ರಸಾದದ ತೊಂಡ್ರೆಲ್ಲ ಲೈನ್ ಉಂತುದೇರು. ಅಂಚೆ ಎಂಕುಲ ಲೈನ್ ಉಂತುದ ಎಂಕುಲು ಲೈನ್ ನನ್ನಲ್ಲ ಪುನಃ ತೋಜುಜಿ ಲೈನ್ ಎಂಕನ ಬೇಕಾದ್ದು ಗೊತ್ತಿಲ್ಲ. ಅಮ್ಮ ಅಲ್ಪ ಕುಲೊಂದುಲ್ಲೇರು ಕುರ್ಸುಡು ಯಾನ್ಲೆ ನಕ್ಕಲ ಲೈನ್ ಉಂತುದ ಲೈನ್ ಉಂತುದು ಪೂರ ಬೆಗತ್ತು ಪೋತ ಉಲ್ಪ ಲೈನ್ ಉಂತುದು ಆತು ಲೈನ್ ಉಂಡು ಆತು ಉದ್ದದ ಲೈನ್ ಉಂಡು. ಅಂಚೆತ್ತೆ ಪ್ರಸಾದ ಒರಿಯೊರಿ ಪ್ರಸಾದ ತೊಂದು ಲೈನ್ ದುಂಬು ಪೋಂದುಂಡು ಎಂಕುಲು ಅಂಚೆನೆ ಪೋಂದುಲ್ಲ ಲೈನ್ ದೊಟ್ಟಿಗೆ ಅಂತೆ ಪೊರ್ತಾವು ಲೈನ್ ದುಂಬು ಪೋದು ಅನಾಗ ಪೊರ್ತಾವು ಅಂತೆ ಪ್ರಸಾದ ತಿಕ್ಕನಾಗ. ಇತ್ತೆ ಎಂಕಲ್ನ ಸರದಿ ಬತ್ತನಲ್ಲಿ ಇತ್ತೆ ಎಂಕುಲು ಪ್ರಸಾದ ತೊಂದುಲ್ಲ ಇತ್ತೆ ಲೈನ್ ಹಿಡ್ದು ಪ್ರಸಾದ ತೊಂದುಲ್ಲ. ವನಸಿಗೆ ಲೈನ್ ಉಂಟದೆ ಹೌದೇ ಅದೇ ಮನಸ್ಸಿಗೆ ಮಸ್ತ್ ರಶ್ ಉಂಟು. ಪಿರವುಂಡು ಅನ್ನ ಸಂತರ್ಪಣೆಲ ಉಂಡು ಮೂಲು ಅಂಚ ಎಂಕುಲು ವನಸ್ಸಿಗೆ ಪೋಂದುಲ್ಲ ಇತ್ತೆ ವನಸ್ಸಿಗ್ಲ ಲೈನ್ ಉಂತುದೇರು ಎಂಕುಲ ಪೂರ ಲೈನ್ ಪೋಂದುಲ್ಲ ವನಸ್ಸಿಗೆ ಬಾರಿ ಮಲ್ಲ ಲೈನ್ ಉಂಡು ವನಸ್ಸಿಗ್ಲ ಅಂಚ ರಡ್ಡು ಉನ್ಕ ಬಂದು ಪೋಂದುಲ್ಲ. ಲೋಕಯ್ಯ ಎಯ್ಯಾಡಿ ಬಾರೆಬೇಡು 500, ಸತೀಶ್ ಬಂಗೇರ ಮುಂಬೈ 1,500, ರಮೇಶ್ ಬಂಗೇರ ಕಲ್ಯಾಣಿ ಕುಟುಂಬಸ್ಥರು 12,000, ಚಂದ್ರವಾದ ಸಿಗರಿ 11 ಸಾರಿ 100 ರೂಪಾಯಿ, ಶಾರದಾ ಕೋಟೆಯ ಮಿತಿ 10,000, ಸಚಿನ್ ವನಸ್ಸಿಗೆ ಲೈನ್ ಉಂಟದೆ ಹೌದೇ ಅದೇ ಮನಸ್ಸಿಗೆ ಮಸ್ತ್ ರಶ್ ಉಂಟು. ಪಿರವುಂಡು ಯಾವ ಪಿರವು ಜನ ಇಚ್ಚಿರು ಲೈನ್ ಫುಲ್ ಜನ
ವನಸುಗು ಇತ್ತೆ ವನಸುಗು ದಾದ ಪೊರುಳು ಪಂಡ ಉಪ್ಪಡು ಚಟ್ನಿ ಬಟಾಣಿ ಬಟಾಟದ ಗಸಿ ನೊಪ್ಪು ಸಾರು ಬೆಚ್ಚ ಬೆಚ್ಚನ ಉಪ್ಪು ತುಳಿ ಉಪ್ಪು ಬೆಚ್ಚ ಬೆಚ್ಚು ವೈಟ್ ರೈಸ್ ಸಾರು ಅಂಚ ಪೂರ ವನಸ್ ಪೂರ ದೆತೊಂದು ಬರ್ತದೆ ಮಾತ ಒಟ್ಟು ಕುಲ್ದು ಉಣೊಂದುಲ್ಲ ಅಲ್ಪ ಬೊಕ ಪಾಯಸಲ ಇತ್ತುಂಡು ಪದಂಗಿ ಸಲದ ಪಾಯಸ ಇತ್ತಂಡು ಪದಂಗಿ ಸಲ ಸಾಗುಲ ಪಾಡ್ದಿನ ಪಾಯಸಲ ಇತ್ತುಂಡು ಶೋಕಾತನ ಮಸ್ತ್ ವನಸು ಪೂರ ಆಂಡ್ ಅಲ್ತರ್ ತೆಂಕುಲು ಪಿದಡಿಯ ಇತ್ತೆನ ನೆಂಕಲ್ನ ಇಲ್ಲಗ ಪೋಂದುಲ್ಲ. ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.